ನನ್ನ ಮುಟ್ಟದ ಲೆಪ್ಪಲ್ಲಿ ಓ ಅಚ್ಚೂ ಅಂತ ಉಂಟು ನಮ್ಮ ಲಿಫ್ಟ್ ಬಿ ಅವಳು ಸಟ್ಟು ಮನ್ಪುನಾಗೊಂಡದೆ ಅವು ಬಾಡಿಗೆ ಇಲ್ಲ ಅದೆತ್ತದು ಅವು ಚೇಂಜ್ ಮನ್ಬೇರದೆ ನಕ್ಲೆ ಮಾತ್ರ ಗೊತ್ತಾಗಲಿಲ್ಲ ಹೊಸತ್ತು ಕಟ್ಟಿನಾಗ ನಿಜ. ಹಾಯ್ ಹಲೋ ಮಾತಿರಿಲ್ಲ ಗುಡ್ ಮಾರ್ನಿಂಗ್ ಇಂಚಲ್ಲರ್ ಗೈಸ್ ಸೌಖ್ಯತೆ ಯಾರಲ್ಲ ಸೌಖ್ಯ ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ತಿಳಿ ಗೈಸ್ ಇನ್ನಿಕ್ಲೆ ಗೊಂಜಿ ವಿಷಯ ತೋಚ್ಬವೆ ಮೂಲೊಂಜಿ ತುಲೆ ಇಂಕಲೊಂಜಿ ಗಿಲಿ ಭಾರಿ ಪೋಪುರಿತ್ತಿಡು ಇತ್ತೆ ಕಾರ್ ಪೊಲಿದು ಮೂಲುಂಡು ಅದೇ ಅಪ್ಪ ಇಚ್ಚಿನ ದೇ ಏಯ್ ಅವು ಕಾರು ಅಂತ ಬೇನದು ತಿಕ್ಕೊಳ್ದು ಐಕ್ ಬೇನದ ಎಣ್ಣೆ ಪಾಡ್ಯಾ ಪಾಡ್ದು ಕುಲ್ದು ಆಂಡಲ ಜೋರುಂಡವು ಉಪ್ಪಾಡ ಐಕ್ ಬೇತೇನೆ ದೀತ ಆಯ್ತೊಟ್ಟು ಗೊತ್ತಿಂದ ಬೊಕ ತೂಲಿಗೆ ಐಸು ಎಂಕುಲು ಇಲ್ಲಿ ಶಿಫ್ಟ್ ಬಂತಂದುಲ್ಲ ಪೂರ ರೆಡಿ ಆತುಂಡು ಪ್ಯಾಕ್ ಗಂಟೆ ಮುಟ್ಟೆ ಪೂರ ಕಟ್ಟುದುಂಡು ಎಂಕಲ್ನ ಪೂರ ಖಾಲಿ ಆವೊಂದುಂಡು ಮುಲ್ತು ಒಲಿ ಮುಲ್ತೆಲ್ಲ ಸ್ಕ್ರೀನ್ ಒಂದು ಪೂರ ಗೆತ್ತೆ ನನ್ನ ದಾಲೇಜ್ ಮುಲು ಸಾಮಾನು ಪೂರ ಕಟ್ಟು ದೀತುಂಡು ಪೂರ ಖಾಲಿ ಖಾಲಿ ಅದೇ ಇದು ನಾನು ಓದ್ತಾರೆ ಅವಳು ಚಂದ ಪೂರ ಒಂದು ಮಂತೊಂದಿಲ್ಲ ಒಕ್ಕ ಮುಲ್ಲ ಎಂಕಲ್ಲ ಕಂಡಿ ಪೂರ ಖಾಲಿ ಖಾಲಿ ನಾನು ತಿನಿ ಬೈಯದುಲೈ ಇಂದು ಪೂರ ಶಿಫ್ಟ್ ಆಪಣ ಎಂಕಲ್ಲ ಬೇತ ಕೊಡಿ ಪೋಂದಿಲ್ಲ ಹೋದು ಅವಳ ತೊಂದರೆ ಅಜ್ಜಿ ಇಲ್ಲಿ ಎಡ್ಡೆಂಡು ಎಂಕಲ್ಲ ಇದೆಲ್ಲ ತೊಂದರೆ ಇತ್ತೀಜೆ ಎಂಕ್ಲಿಗೆ ಎಡ್ಡೆ ಎತ್ತಿನ ಎಂಕ್ಲಿಗೂ ನೆಟ್ಟೆ ಬತ್ತಿ ಬಗ್ಗ ಕೆಲವು ಮಾತ ಸಾಮಾನು ಅವು ಬರೀ ಗೊದ್ದೆ ತೊಂಡ ಎಂಕ್ಲಿಗೆ ಮಸ್ತ್ ಲಕ್ಕಿ ಇಲ್ಲ ಕಾಯ್ತಂಡು ದಾದ ಮನ್ಕೊಂಡು ಬಾಡಿಗೆ ದಕ್ಕಲ್ಲ ಅವಸ್ಥೆ ಅಂಚೆನೆ ತೆಗೇಸ್ ನಮ್ಮ ಲಕ್ಕೋಡಲ್ಲಿ ಪಂಡ ಲಕ್ಕೋಡೆ ಬೋರ ಹಿಂಗಲ್ಲದ್ರಿ ಮೂಲು ಇತ್ತೆಂದು ಪೂರಕ್ಕೆ ತುನ್ನಗ ಮುಲ್ಪ ಅಂಚೆ ಹೆಜ್ಜಿ ಗೊತ್ತಾರ ತಲ್ಪ ಅವಳು ಇಂಕುಲು ಬೇತೇನೆ ಪೋಡು ಸಪ್ರೇಟ್ ಹತ್ತು ಇಂಕಲು ಫ್ಲ್ಯಾಟ್ಗೆ ಮಂದ ಓಲ್ಲ ತಿಕ್ಕಿಜಿ ಟೈಮ್ ಉಡ್ಬೇಕ ಪಾಪ ಪಾತೆರ್ದು ಮತ್ತು ಎಂಗ್ಲಿಗೆ ಇಲ್ಲ ಮಂತ್ ಕೊರಿಯರು ತೋಲಿ ಅಂದು ಇವರ ದೇವಿಯರ್ನ ಎತ್ತಿದ ಕಲೆ ಆಯ್ತು ಮುಂಚೆ ಪೂರ ಪೂರ ಅದನ್ನು ಕ್ಲೀನ್ ಮಂತ್ ಕೊರಡಾರಿಗೆ ಇಲ್ಲಿ ಬುಡ್ದು ಪೋನಾಗ ಏತು ಒಂಜಿ ಬೇಜಾರಪ್ಪ ಅಂತಲಿ ಎಂಚೆ ಇತ್ತು ಹೆಂಗೆ ಪಂಡ ಎಂಕುಲು ಎತ್ತೀನಿ ಸಪ್ರೇಟ್ ಎತ್ತೀನಿ ಏನಲ್ಲ ರಗಲ್ ಹೆಜ್ಜಿನೆಟ್ಟೆ ಅಕುಲು ಬತ್ತಿರು ಮಕ್ಕಳು ಬತ್ತೇಣ ಎಂಕಲೊಂಜಿ ಫ್ಯಾಮಿಲಿದ ಅಕುಲು ಅವು ಬುಡ್ನ ಬಕ್ಕ ಬೇತೆ ಏರ್ಲ ಹೆಜ್ಜೇರು ಏರ್ಲ ಬರ್ಪುಜೇರು ತಡೆಗ್ಲ ಪೋನ ಮುಲ್ತಿದ್ರು 2 ನಿಮಿಷ ಸಾಧು ನರ್ತೊಂದು ಬತ್ತ ಪೋಲಿ ಪೂರ ಸಾಮಾನು ಎಂಗ್ಲಿಗೆ ಮಾತ ಎಂಗ್ಲು ಅಂಚೆನೆ ಮಂತದೆ ಅಲ್ಲ ನಮ್ಮಲ್ಲ ಅಂಚ ಒಂತಂತೇನೆ ಒಂದೊಂದಿಲ್ಲ ಸಾಮಾನು ಪೂರ ತೋಲಿ ಅಂಚೆನೆ ಗೈಸ್ ಈಗಲೂ ಇನಿ ಪೋಪ ಬಂದು ಇನಿ ಒಂತಂತೆ ಕೋಡಲ ಒಂತ ದೇವೇರು ಮಾತ ಕೊನತಾಲೆ ಈಗ ದೇವೇರು ಇಜ್ಜಿರು ಸ್ಟ್ಯಾಂಡ್ ಖಾಲಿ ಅಂಚ ದೇವೇರು ಮಾತ ಇಂಕುಲು ಕೊನ್ನತ ದೇವೇರು ಫಸ್ಟೇ ಕೊನದೀತ ನಂಗಲತ್ತೆ ದೇವೇರು ಪೂರ ಕೊಂದ ಕೋಡ ಸಿಪ್ ಮಂದ ಕಾಂಡ ಅರಿ ತಾರೆ ಮಾತ ಕೊನ್ನದು ಕೊನರುಂಡಿಗೆ ಇಂಕಲ್ಲ ಅಂಚ ಪೂರ ಪೂರ ಆತಂದು ಸಿಫ್ಟ್ ಆತಂದು ಇನಿ ಇತ್ತೆ ಎಂಕುಲು ಒಂದಂತ ಎಂಕಲ ಕೈಟ್ ಏತಾಪುಂಡು ಆತೇನೆ ಎಂಕುಲು ದತ್ತಿಗೆ ಒಂದು ಆಟಕ್ಕೆ ಪೋಪ ಅಲ್ಪ ಒಂದು ವೀಡಿಯೋ ಕಂಟಿನ್ಯೂ ಮನ್ಪೋಯ ಗೈಸೆ ತುಲೆ ಇಲ್ಲಿ ಎಂಚೊಂಡು ತುಲೆ ಕಮೆಂಟ್ ಮಾಡ್ಲೆ ಇಲ್ಲಿ ಎಡ್ಡೆಂಡ ಇಲ್ಲಿ ಎಡ್ಡೆಂಡದಿದ್ದೆ ಅವಳು ಫ್ಲ್ಯಾಟ್ ಮಾತ್ರ ನಡುಟುಗಳು ಇತ್ತೆಂದು ಪೂರ ತುಲೆ ಮುಪ್ಪ ಇತ್ತಿದ್ದು ಅವಳು ಇಲ್ಲಿ ಎಂಕ್ಲಿಗೆ ನೆರ್ಲ ಅವಳು ಸೋಕುಂಡು ಆಂಡ ನೆಟ್ಟಿ ಇತ್ತದು ನನ್ನ ಜಿಲ್ಲಾ ಬೋಬಿಡ್ ಬಂದಾಗ ಮಸ್ತ್ ಬೇಜಾರು ಎಂಕ್ಲಿಗೆ ಬದಾಯ ಬಣ್ಣಿಗೆ ಒಂದು ವರ್ಷದಿಂಚಿ ಮೂಲೆ ಬೋಕು ಸಟ್ಟು ಮಂತದ್ದು ದೀನಾಗನೇ ಇಂಗ್ಲಿಗೆ ಸಾಕಾಗ್ತದೆ ನನ್ನ ಮುಂದದ್ದು ಎತ್ತದು ಅವಳು ಸಟ್ಟು ಮನ್ಪುನಾಗೊಂಡದೆ ಅವು ಬಾಡಿಗೆ ಇಲ್ಲ ಅದೆತ್ತದು ಅವು ಚೇಂಜ್ ಮನ್ಬೇರದೆ ನಕ್ಲೆ ಮಾತ್ರ ಗೊತ್ತಾಗಲಿದ್ದು ಹೊಸತ್ತು ಕಟ್ಟಿನಾಗ ನಿಜವಾದ ಪನ್ಪ ಏರೆಗ್ಲ ಓಡಾತೆ ಮಾತೆಗ್ಲ ಸ್ವಂತ ಪಂಡದು ಬೋಡು ಅವು ಒಂಜಿ ಪೊತ್ತು ತಿಂದನೆಲ್ಲ ಬೇಜೆ ತೆಲಿಗೆ ಎಂಚಿ ಪಾರ್ದು ಕುಲ್ಲುಂಡಲ್ಲ ಎಂಗ್ಲಿ ಸ್ವಂತ ಬಂದೊಂಜಿ ಅಡಿ ಬೋಡು ಎಂಗ್ಲು ಮತ್ತು ಅವನು ಒರಿಪಾಯ ರಾಯಜಿ ಎಂಗ್ಳು ಬರ ಕಳೆಯಿಂದ ಆಗ್ತದೆ ದಾದ ಮಂತು ಆ ಟೈಮು ಎಂಕ್ಲಿಗೆ ನಸೀಬು ಇಜ್ಜಿ ಎಂಕ್ಲಿಗೆ ಸ್ವಂತ ಇಲ್ಲಡ ಗುಲ್ಲುನ ತೂಕ ದೇವಿ ನನ್ನ ಅಂಡ್ಲ ಗಣಪತಿ ದೇವಿದು ಕೈ ಪೂಜೀರು ಬಂದು ಎನ್ನದೆ ಇನಿ ಅಂತಂದು ಎಲ್ಲ ಅಂಡದ ಹಿಂಗೆ ಸ್ವಂತ ಮನ್ಪ ಆಯ್ನತ್ತು ಬೇಗ ಐಟೆ ಒಂಚೂರು ನೆಟ್ಟುಲ್ಲ ಅಣ್ಣ ಎಂಕ್ಲಿಗೆ ಒಂಚೂರು ಕಮ್ಮಿ ಬಾಡಿಗೆ ತಿಕ್ಕಿಲ್ಲ ಎಂಕುಲು ಐಟು ಕಾಸು ಒರಿ ಉಂಡು ಅಣ್ಣ ಮಲ್ಲೆಜ್ಜಿ ತಾಯಿ ದಾದ ದೇವಿಯರ್ನ ಇಚ್ಛೆ ಆದ ಪುಂಡ ಪೂರ ಯಾನಾಯ್ತು ಇಲ್ಲಿ ಪೊಯ್ ಬೊಕ್ಕ
ಸ್ವಂತ ಒಂದು ಜಾಗದ ಎప్పుడు ಬಂದು ಪ್ಲ್ಯಾನ್ ಉಲ್ಲ ನೆಕ್ಸ್ಟಿಗೆ ತೂಕ ದೇವೇರು ಓಡಿಮುಟ ಇಂಕ್ಲೇನು ಎತ್ತವ್ರು ಅಡೆಮುಟ ಗಾಯ್ಸ್ ಇಂಕ್ ಮಸ್ತ್ ಸಪೋರ್ಟ್ ಮಪ್ಲೆ ನಿಕ್ಕಲು ಈಗ ಸಪೋರ್ಟ್ ಇಂಕ್ ಮಸ್ತ್ ಬೋಡು ಅಂಚೆನೆ ಲೈಕ್ ಮಪ್ಲೆ ಶೇರ್ ಮಪ್ಲೆ ಕಮೆಂಟ್ ಮಪ್ಲೆ ಹಿಂಗೆ ಕಮೆಂಟ್ ಎಡ್ಡೆ ಕಮೆಂಟ್ ಪಾಡ್ಲೆ ಬೊರ್ಚ ಇಂಚ ಮಾತ ಪಾಡೋಚ್ಚಿ ಅವು ಕೇಳರು ಬೇತನೆ ಪಾಡ್ರೆ ಈಗ ಇದ ಮುಟ್ಟ ಹಿಂಗೆ ಅಂಚಿನ ಕಮೆಂಟ್ ಬ್ಯಾಡ್ ಕಮೆಂಟ್ ಹಿಂಗೆ ಬೈಜಿ ದೇವರಿಂದ ಇಟ್ಟು ಆಂಡ ಸಬ್ಸ್ಕ್ರೈಬರ್ ಆಂಡಲ್ಲ ಈಗ ವಾಚ್ ಓವರ್ ಕಂಪ್ಲೀಟ್ ಆಗ್ತಿದ್ವಿ ದೇವ ನಿಕಲ ಒಂಜೊಂಜಿ ಸಬ್ಸ್ಕ್ರೈಬ್ ಲೈಕ್ ಕಮೆಂಟ್ ಮಾತ ವಾಚ್ ಓವರ್ ಕಂಪ್ಲೀಟ್ ಆಂಡ ಹೆಂಗೆ ದಾದಾನ್ಲೈಟ್ ಒಂಜಿ ಬೆನಿಫಿಟ್ ತಿಕ್ಕುಡು ಆ ಬೆನಿಫಿಟ್ ತಿಕ್ಕುಂಡ ಹೆಂಗೆ ಒಂಜಿ ಎಡ್ಡೆ ಆಪುಡು ಎಂದರ ಮಲ್ಲ ಮಲ್ಲ ಪ್ರೊಫೆಷನಲ್ ಅಲ್ಲ ಮಂటున్నాడు ಅನ್ನ ಇಲ್ಲಡೆ ಎಂಚಿನప్పుడు ಏನು ಒಡಿಗೊಪ್ಪೆ ಆ ವೀಡಿಯೋನೇ ನಾನು ಕವರ್ ಮಾಡ್ತಿದ್ದು ಪಾಡು ಇಂಕ ವೀಡಿಯೋ ಸರಿಕಟ್ಟು ಎಡಿಟ್ ಮಾಡ್ಕಲ್ಲ ಗೊತ್ತಿಜ್ಜಿ ಪಜ್ಜು ಬತ್ತದ ಮಂತಿನೆಟ್ಟು ಮಾತ್ರ ಆಯ್ತು ಬೇಲೆ ಕೊಪ್ಪೆ ತೊಂದರೆಜ್ಜಿ ಇಂಗ್ಲಿಗೆ ಅದು ಒಂದು ಜಂಜಿ ಇಲ್ಲಡೆ ಯಾಲ ಅಮ್ಮ ಅಲ್ಲ 2 ಜನ ಅವಳೊಂದು ಅಮೃತ ಬಲ್ಲಿದು ದೈ ಉಂಡೊಂದು ಜಾಗಣ ಕೇಂದ್ರ ಬೂತೇರು ಬೈಜ್ಜಿ ಮುಲ್ತು ಒಲಿ ಮುಲ್ತಲೆ ಒಲೆ ಅವಳೊಂದು ಲಾಸ್ಟ್ ಅಮೃತ ಬಳ್ಳಿದ ಗಿಡ ಉಂಡು ಅವೇ ನಮ್ಮ ಅಗಲೆ ಬೋಡ ಬಂದು ಕೇಂದ್ರ ಪಂಡ ಪೋಯಿ ಅಲ್ಪ ಪ್ಲಾಟ್ ಬೋರ ನಮಕ್ ದೀವಾರ ಇಜ್ಜಿ ಬಕ ಕೆಲವು ಗಿಡ ಉಂಡು ಅಲ್ಪ ಯಾನ್ ದೀತಿನ ಅವು ಪ್ಲಾಟ್ ನೆಟ್ ಐಟು ದೀತೈತೆ ಅವು ಪೂರ ಹೆಂಗೆ ದಯಪಂಡ ಅವು ಏನು ಎಡ್ಡೆ ನಡ್ತಿನ ಬಕ್ಕ ಕೆಲವು ಉಂಡು ಅವು ಬತ್ತ ಕೊನಪುಜ ಬುರ್ಚಿ ನಮಕ್ ದಾದೆಕ್ ಕುಂಟು ಪೂರ ಅರ್ಧದು ಇದೊಂಬು ಇಟ್ಟೀನಿ ಕೋಡೆರ್ದು ಬಾಯ್ಸ್ 8 ವರ್ಷ ಇನಿ 10 ವರ್ಷ ಇಜ್ಜಿ ದಾದನ ಎಂಕ್ಲೆ ಈಗ ಶಿಫ್ಟ್ ಮನ್ಪೆರೆಗ ದಾದನ ಬಸ್ ಇಜ್ಜಿ ಕೋಡೆ ಮಸ್ತ್ ಬಸ್ ಆಯ್ತದ ಇತ್ತೇನಿದುಲೆ ಏತ್ ಒಂಜಿ ಬರ್ಸನೇ ಇಜ್ಜಿ ಮೂಲು ಆತ ಶೋಕು ದೊಮ್ಮುಂಡು ಅಂಚ ಇನಿ ಇರ್ತೇಕಲು ಪೋಂದಿಲ್ಲ ಪೋದಿ ಏನು ವೀಡಿಯೋನು ಏನು ಅಲ್ಪ ಏನು ಕಂಟಿನ್ಯೂ ಮನ್ಪೆ ಗಾಯ್ಸ್ ಇನ್ನು ಆ ವೀಡಿಯೋ ಇಂಚಿನಿ ತಗೊಂಡುಪ್ಲೆ ಬಲೆ ನಮ್ಮ ಪೋದು ಬರ್ತದೆ ವೆಲ್ಕಮ್ ಟು ನ್ಯೂ ಹೋಮ್ ಇತ್ತೆಂಕಲು ಭತ್ತ ಎಲ್ಲಗ ಒಂದು ತೋಲಿ ಒಂದು ಹಾಲ್ ಅಂಕಲ್ಲ ಒಂದು ಹಾಲ್ ಒಂದೊಂಜಿ ರೂಮು ಬೆಡ್ರೂಮು ಕಾಟನ್ ಬರ ಪಾಡ್ದಿದ್ದ ಅಂಕಲ್ ಆಲ್ರೆಡಿ ಒಂದು ಮಾತ್ರ ವೀಡಿಯೋ ಬರುವ ಎದ್ದು ಶೋಕ್ ತೋಜುಂದುಂಡು 3rd ಫ್ಲೋರ್ ತಿತ್ತು ತೋಜುಂದುಂಡು ಮಸ್ತ್ ಶೋಕುಂಡು ಒಂದು ಸ್ಟ್ಯಾಂಡ್ ಒತ್ತುಲೆಗೆ ಸಹ ಇಲ್ಲ ಈಗ ಇಲ್ಲ ಕಮೆಂಟ್ ಮಂತ್ ಬಲ್ಲೆ ಅವ ಇಂಚುಂಡು ವೆಯ್ಟ್ ಮಾ ಗಂಟು ಹೆಂಗೆ ಗೊತ್ತುಜ್ಜಿ ಆಯಿತು ಕಟ್ಟಡಿಗೆ ಇಲ್ಲ ಕಾಗಲಿ ಬೊಕ ಒಂದೊಂಜಿ ಮುಲ್ಲು ಮಗು ಅದು ದೀವಲಿ ಅದೇ ವಾಷಿಂಗ್ ಮಿಷನ್ ಅಲ್ಲೇ ಮುಲ್ತದೆ ಗೈಸ್ ಶೋಕ್ ತೋಜುಂಡತೆ ಮೊಬೈಲ್ ಮಿನಿ ಬೋರ್ಡ ಡಬ್ಬ ತಿರ್ತಿ ರಾಮ ಗಟ್ಟಿ ಬತ್ತೋಡು ಒಂಜಿ ಮೊಬೈಲ್ ಎನ್ನ ಶೋಕು ಅವು ಅಲ್ಪ ರೋಡ್ ಚೋಜನತೆ ಅವು ಅಚ್ಚು ನಕ್ಕಲ್ನ ಇಲ್ಲ ಪೋಪಿನ ಹಂಚಿ ಹೋಗ್ಕೊಂಡು ಸೀದಾ ನನ್ನ ಮುಲ್ಪದ ಲೆಪ್ಪಲ್ಲಿ ಓ ಅಚ್ಚೂ ಅಂತ ಇದು ಎಂಕಲೆಗ್ ಬೋಡಿತ್ತಿನ ಪೊನ್ನು ಜೊಗ್ಲೆ ಬೋಡಿತ್ತಿನ ಅಂಚಿನ ಒಂಜಿ ಅಡಿಗೆ ಕೊನೆ ಸೂಪರ್ ಉಂಟು ತೋಲಿ ಸಾಮಾನು ಪೂರ ನಲ್ಲ ಸಿಫ್ಟ್ ಆದ ಜಂಕಲ್ ಬತ್ತ ಒಂಚ ಕ್ಲೀನ್ ಮಾಡ್ಕೊಂತ ಬತ್ತ ಒಂಚ ಕ್ಲೀನ್ ಆಯರುಂಡು ಅಲ್ಲಿ ಕ್ಲೀನ್ ಉಂಡು ಮತ್ತೆ ಸೊ ಅಂದ್ರೆ ಇಂಚ ಮತ್ತೆ ಇತ್ತಿನ ಟವರು ಇದು ಪೂರ ಉಂಡು ಅಂದಿಟ್ಟು ಆಯ್ಕೋ ಗಾರ್ಡನ್ ಇದು ಟಾಯ್ಲೆಟ್ ಬಾತ್ರೂಮ್ ಆಗಲ್ಲ ಇಂದೇನು ಬರೋದು ಅದೇನು ತೆಚ್ಕೊಂಡು ಹೆಚ್ಚಿ ಮಾಲ್ಪದ ಕಾಸ್ತ ದೇವೇನು ಕೋಡ ಮಾಡ್ಕೊಂಡು ಬರ್ತಿದ್ದು ಇಲ್ಲೇ ಹೋಗೋಣ ದೇವೇರು ದಿವೋಡು ಕಂಡದು ಹಿಂಗೆ ಹೋಗಿದ್ದೀನಿ ಕಿತ್ತುಗೀತ ನಾನು ಎಲ್ಲ ಸ್ಟ್ಯಾಂಡ್ ಹಾಕೋದು ಮಂಚೂರಿಂಚ ಗಂಟು ಉಂಡ ಗಂಜಿ ಹಾಲು ಲೈಟ್ ಒಂದೊಂಜಿ ರೂಮ್ ಬೆಡ್ರೂಮ್ ಹಾಲ್ ಹತ್ತು ಸಾರಿ ಒಂದೊಂಜಿ ಬೆಡ್ರೂಮ್ ಬೇಕಂದ ಎಂಡ ಮಿಷನ್ ಉಂಟು ಅಂಚ ಮೂಲೊಂಜಿ ಮಿಷನ್ ದಿಕ್ಕ ಬಂಡದು ಅದೇ ಮುಲ್ಲ ಪೂರ ಬೋರಿಲ್ಲ ಮತ್ತು ಉಪ್ಪಿನೇ ಶೋಕ್ತೋಜು ತೂಪಲ್ಲ ಜಾರದ ವೀಡಿಯೋ ತುಲಾವ ವೀಡಿಯೋ ಇಲ್ಲ ಪೂರ ಮೆನ್ಷನ್ ಬಂದೆ
ಜೊಡ್ಡು ಬಂಡದು ಬೊಕೊಂದು ಒಂಜಿ ಟಾಯ್ಲೆಟ್ ಬಾತ್ರೂಮ್ ರಡ್ಡ್ ಉಂಡು. ಈತೆ ಎಂಕಲ್ನ ಇಲ್ಲು ತೋ ಇಲ್ಲು ಇಂಚಲ ಒಂದೊಂಜಿ ಬೆಡ್ರೂಮ್ ಫ್ಯಾನ್ ಉಂಡು. 2 ಬೆಡ್ರೂಮ್ ಎಂಕಲ್ಲ ಒಂದೊಂಜಿ ಕಾಟ್ ಉಂದುಂಡು ಕಬಡ್ ರೂಮ್ ತೋಲಿ ವಾಶ್ ಉಂಡು ಇಂಗಲಿಗೆ ಮೂಲ್ಗುಲುಂಡ ನೆಡೆ ಪೂರ ಸ್ಕ್ರೀನ್ ಅರ್ಧ ದೀತೆ ನನ್ನ ಸ್ಕ್ರೀನ್ ಪೂರ ಪಾಡುಡೈಕು ಒಂಚೂರು ಕ್ಲೀನ್ ಮಾಡ್ಕೊಡು. ಕ್ಲೀನ್ ಮಂತದ ಆಯ್ ಬೊಕ್ಕ ನಿಕ್ಲಿಗೇನು ತಿಕ್ಕ ಗೈಸ್ ಅದಮಟ ವೇಟ್ ಆ್ಯಂಡ್ ವಾಚ್ ಆ್ಯಂಡ್ ವೇಟ್ ಓಕೆ. ಎಂಕ್ಲಿಗೆ ತೋಡಾತು ಕ್ಲೀನ್ ಮಂತೊಂಡ ಅನ್ನ ಇವರು ಹೋಗಿಲ್ಲ ಒಯ್ದು ಪೊಯ್ ಪೊಯ್ ಬಾಕಿ ಲಂಚ ಡಬಲ್ ಲೋಪ ಒಂದಿಲ್ಲ ಮುಂದಲೇ ಲೈಟ್ ತುದು ಏತು ದೂರ ಉಂಡು ಪಂಡದು ಅಂಜಿ ಲಿಫ್ಟ್ ಬರ್ಪನೆ ಲಿಫ್ಟ್ ಅದು ಸ್ವಾಯ್ ಇದು ಎಂಕಲು ದುಂಬು ಪೋಂತಿನ ಇಲ್ಲಕ್ಕೆ ಹೋಗಿನ ರೋಡು ಫಸ್ಟು ತೋಜುನೆಡೆ ನೀರು ಬರ್ತಾರೆ ಈ ಪೂರ ಇಲ್ಲು ಇದು ಉದ್ದ ಉಂಡು ಬಲಿಬೆರ ಜೋಕ್ಲೆದು ನನ್ನ ವಿಷು ಬತ್ತೆಡ ಉಂಡು ನಮ್ಮ ಲಿಫ್ಟ್ ಪಿ ಪಿ ಗ್ರೌಂಡ್ ಲಿಫ್ಟ್ ಹೋದಾಗ ಇಸ್ತಿಲಿ ದಿಕ್ಕು ಮಾರಾಯ ಮರ ಬಾಕಿ ಅಮ್ಮ ಬೇಗ ತುಳಿ ಎಂಕಲು ಪೋಂದಿಲ್ಲ ನಾನು ಅಂಜ ಎಂಕಲು ಅಡೆಗಲೆ ಅಡೆ ಪೋದು ಇಲ್ಲ ಪೋಂದಿಲ್ಲ ನನ್ನ ಆಂಡ್ ಇಲ್ಲಡಂತೆ ಬೇಲೆಂಡು ಒತ್ತಾರೆ ಬಾಕಿಂಡು ಅವೇನೊಂಚೂರು ಪೂರ ದೆಪ್ಪರುಂಡು ಎಂಕಲೆಗೆ ಅಲ್ದದ್ದು ಬೊಕ್ಕ ಎಂಕಲ್ಲ ಅಡಿಗೆ ಫಿನಿಶ್ ಆಂಡು ಎಂಕಲು ನಂಬರ್ ತೆಚ್ಕೋಜಿ ತುಲೆ ಫ್ಲ್ಯಾಟ್ದ ಕೀ ಹೆಂಗೆಲ್ಲ ಕೈಗೆ ಬರ್ತಾನೆ ಎಂಕೆಲ್ಲ ದುಂಬುದ ಇಲ್ಲಗೆ ಬತ್ತ ಅಡೆ ಪೋದು ಕ್ಲೀನ್ ಮಂತದ್ದು ಮತ್ತು ಬತ್ತೀನಿ ತೋಲಿ ಹೋದು ಬರೋದಿಲ್ಲ ನನ್ನ ಮೂಲಂತೆ ಕೆಲವು ಕಟ್ಟದ್ದು ದೀತಿನ ಪುರತ ಒತ್ತರ ಮಂತದ್ದು ಅಂಚನೆ ನಮಗೆಲ್ಲ ಬುರ್ದು ಫೈರ್ ಆಪುಜೆ ಅಯ್ಯಮ್ಮ ಇಪ್ಪಡಿ ಅಂಚನೆ ತೂಲೆ ಇಲ್ಲಿ ಹೆಂಚಾಂಡ ಪಂಡದು ಹೂವಿಲ್ಲ ಅಡ್ಡು ಒಂದು ಪಂಡದು ಪಲ್ಲೆ ಇನ್ನು ಇನ್ನು ಒಂಥರ ಖಾಲಿ ಅನ್ನದ ಇಲ್ಲ ಒಂದು ಥರ ಅದ ಊರು ಫಸ್ಟ್ ಬಂದಾಗ ಎಂಕ್ಲು ಎಂಚ ಫೀಲಿಂಗ್ ಆಗುಂಡು ಅಂಚ ಗೈಸ್ ಇಡಿಗೆ ನನ್ನ ವೀಡಿಯೋ ಎಂಡ್ ಮಂತಂದಿಲ್ಲ ನನ್ನ ವೀಡಿಯೋ ತೂಲೆ ಇಷ್ಟ ಅಲ್ಲ ಲೈಕ್ ಆ್ಯಂಡ್ ಕಮೆಂಟ್ ಆ್ಯಂಡ್ ಶೇರ್ ಮಾಡಲಿ ಆಡೆ ಮುಟ್ಟ ನೆಕ್ಸ್ಟ್ ವೀಡಿಯೋ ಅನ್ನಿಗೆ ತಿಕ್ಕೇ ಬಂದದು ಈ ವಿಡಿಯೋಗೆ ಎಂಡ್ ಮಂತಂದಿಲ್ಲ ಬಾಯ್ ಗಾಯ್ಸ್ ಖುಷಿ ತುಪ್ಪಲೆ ಮಾತೆಲ್ಲ